ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚೆಲ್ಲರೂ ಸೌಖ್ಯತ ಸೊ ಮಾತೆರಿಗ್ಲ ಪುಲ್ಯ ಕಾಣದ ಸೊಲ್ಮೆಲು ಅಂಚನೆ ಇನಿ ನವರಾತ್ರಿದ ಆಜನೆ ದಿನ ಇನಿತ ದೇವಿನ ಬುಧರು ದಾದಂದು ಪನ್ನಗ ಕಾತ್ಯಾಯಿನಿ ದೇವಿ ಇನಿತ ಕಲರ್ ದಾದಂದು ಪನ್ನಗ ಗ್ರೇ ಕಲರ್ ಅಂಚೆಯನಿನಿ ಆಯಿಲ್ ಸೀರೆ ತುತ್ತುದೇನು ಪಟ್ಟೆ ಸೀರೆ ಈ ಕಲರ್ ಇಜ್ಜಂಡು ಅಂಚ ಸೊ ಇನಿ ನಿಕುಲು ಬಯ್ಯದ ಪುರ್ತು ಮನ್ಪುಡಾಯನ ರಿಚುವಲ್ ದಾದಂದು ಪನ್ನಗ ಅಪ್ಪೆಗೊಜ್ಜಿ ಹನಿ ದಿಲೆ ಜೇನು ದಿಲೆ ಸೊ ಉನ್ನೆತ್ತ ದಾದ ಬೆನಿಫಿಟ್ ಒಂದು ಪನ್ನಗ ಒಂಜಿ ನಿಕ್ಲೆಗ್ ಆಬ್ಸ್ಟ್ಯಾಕಲ್ಸ್ ಲೈಫ್ ಮಸ್ತ್ ಕಷ್ಟ ಬರೋದಿತ್ತು ನನ್ನ ಒಂದು ನಿವಾರಣೆ ಆಪುಂಡು ಅಂಚೆನೆ ಪ್ರಪೋಸಲ್ ಬರಂದಿನಕ್ಲೆಗ್ ಪೊಂಜುಕ್ಲಾವಡು ಆಂಜುಕ್ಲಾವಡು ಪ್ರಪೋಸಲ್ ಪಾಪ ಮಸ್ತ್ ಎಕ್ಸ್ಪೆಕ್ಟ್ ಮಂತೊಂದು ಕೆಲದಕ್ಲು ಪಾಪ ಪಿದಾಡುನು ಪೊಂಜೋಲಂಡ ಪಿದಾಡುನು ಪೂಪಿನಿ ಪ್ರಪೋಸಲ್ ರಿಜೆಕ್ಟ್ ಆಪಿನಿ ಇಂಚ ಪೂರ ಆವೊಂದುಪುಂಡು ಪ್ರಾಯೋಗ ಬೈದಿನ ಪೊಂಜುಕ್ಲಾವಡು ಆಂಜುಕ್ಲಾವಡು ಪ್ರಪೋಸಲ್ ದ ಮಸ್ತ್ ನಿಕ್ಲೆಗ್ ಆಬ್ಸ್ಟ್ಯಾಕಲ್ ಬರೋದಿತ್ತು ನಾಡ ಎದುರೆದುರು ಪೋನಿತ್ತು ನಾಡ ಪೊದು ಸೆಟ್ ಆವಂದಿ ಇಜ್ಜಿನಾಡ ಈ ಒಂಜಿ ರಿಚುವಲ್ ಮಂತು ತುಲೆ ಇನಿ ನಿಕುಲು ಧರಿಸಿನ ವಸ್ತ್ರಧಾರಣೆ ಹೋಗುದು ಪನ್ನಗ ಯೆಲ್ಲೋ ಕಲರ್ ಈ ಬಯ್ಯದ ಪೊರ್ತು ಚೂಡಿದಾರಣ ಪೊಂಜುಕ್ಲಾಣ ಚೂಡಿದಾರ್ ಸಾರಿ ಪಾಡ್ದು ರಿಚುವಲ್ ಮನ್ಪೋಲಿ ಆಂಜುಕ್ಲಾಂಡ ಲಂಚಿನ ಯೆಲ್ಲೋ ಕಲರ್ದ ಡ್ರೆಸ್ ಪಾಡ್ದು ಒಂಜಿ ಅಪ್ಪೆಗೊಂಜಿ ಹನಿ ಇದಿಲೆ ಜೇನು ದಿಲೆ ಓಕೆ ಅಂಚೆನೆ ಒಂಜಿ ಶತ್ರು ಸಂಹಾರ ಎತೋ ಜನಕ್ ಹಿತಶತ್ರು ನಕ್ಲುಪ್ಪೇರು ಕೆಲವದ ಪಿರವುಡು ಗೊತ್ತುಪ್ಪಂದೆ ಒಂಜಿ ಶತ್ರು ನಕ್ಲುಪ್ಪೇರು ಒಂದೊಂಜಿ ಶತ್ರು ಸಂಹಾರ ಆಪುಂಡು ಅಂಚೆನೆ ಲೈಫ್ ಪ್ರತಿಯೊಬ್ಬರಿಗೆ ಒಂಜಿ ಎಂಚಿನಾಡಲು ಒಂಜಿ ಕಷ್ಟ ಬರೊಂದೆಪ್ಪುಂಡು ಬ್ಲಾಕೇಜಸ್ ಉಪ್ಪುಂಡು ಒಂದು ಪೂರ ಇನಿತ ದಿನ ಈ ಒಂಜಿ ರಿಚುವಲ್ ಮಂತ್ ನನ್ನ ನಿವಾರಣೆ ಆಪುಂಡು ಒಡೆದ ದಿನ ಒಂಜಿ ಮಸ್ತ್ ಪವಾಡನೆ ಆಂಡ್ ದಯಗಂದು ಪನ್ನಗ ಅವು ಮಸ್ತ್ ಬ್ಲಾಕೇಜಸ್ ಬರೋಂದಿತ್ತನ ಆ ಒಂಜಿ ಬೇಲೆ ಆಯರ ಆನಗ ದದಾಣಲ ಒಂಜಿ ರೀಸನ್ ತತ್ತೊಂದು ಫೋನ್ ಒಂಜಿ ಟಾಸ್ಕ್ ಅಂದಿ ಪನ್ಪೇನ ಅವು ಕಂಪ್ಲೀಟ್ ಪನ್ಪುಜೇನು ದಯಗಂದು ಪನ್ನಗ ನಜರ್ ಕೇಂದ್ರತ ನಜರ್ ಇಸ್ ರಿಯಲ್ ಕಣ್ಣ ದೃಷ್ಟಿ ಬೂರುಂಡು ಐಕೋಸ್ಕರ ಆ ದಾದ ವಿಷಯ ಪನ್ಪುಜೆ ಅಂಡ ಎನ್ನೊಂಜಿ ಟಾಸ್ಕ್ ಇತ್ತು ಟಾಸ್ಕ್ ಅಂದ ಐಕ್ ಪುದರ್ದಿಪ್ಪೆ ಒಂಜಿ ಟಾಸ್ಕ್ ಇತ್ತು ಅವು ಮಸ್ತ್ ಬ್ಲಾಕೇಜಸ್ ಬರ್ತದೆ ಎದುರು ಫೋನ್ ಇತ್ತು ಸೊ ಆ ಒಂಜಿ ಬ್ಲಾಕೇಜಸ್ ಎಂಕೊಂಜಿ ಬಾರಿ ಆಸೆ ಇತ್ತು ನಾನು ಮ್ಯಾನಿಫೆಸ್ಟ್ಲ ಮಂತೊಂದಿತ್ತೇನು ಬೊಕ್ಕ ಈ ಟೈಮ್ ನವರಾತ್ರಿ ಇಡ್ಲೊನ್ಲೇನು ಎಂಕ್ ಆ ಒಂಜಿ ಬೇಲೆ ಶುಕ್ರವಾರದ ದಿನನೇ ಆವಡಿತ್ತನು ಬೊಕ್ಕ ಆ ಒಂಜಿ ಬೇಲೆ ನವರಾತ್ರಿದ ಟೈಮ್ ಆವಡಿತ್ತನು ಸೊ ಅಂಚಾದು ಆ ಒಂಜಿ ಬೇಲೆ ಮಸ್ತ್ ಬ್ಲಾಕೇಜ್ ಬರೋಂದಿತ್ತಿನ ಬೇಲೆ ಓಡಿದ ದಿನ ಕಂಪ್ಲೀಟ್ ಆನ್ ಕರೆಕ್ಟ್ ಆದ 6 ಗಂಟೆ ಆನಾಗ ಎಂಕ್ ರಿಸಲ್ಟ್ ಬರ್ತನು ಆ ಒಂಜಿ ಬೇಲೆ ಆನಗ ಯಾನೊಂಜಿ ಆ ಒಂಜಿ ಬೇಲೆಗ್ ಪೋನಗ ಲಂಚಿನಿ ಮಸ್ತ್ ಬರ್ಸವೈದಿನಿ ಅಂಚೆನೆ ಒಂಜಿ ಲಾಸ್ಟ್ ಮಂತ್ ಲಂಚಿನಿ ಆ ಒಂಜಿ ಬೇಲೆ ಮಂಪೆರೆ ಪೋನಗ ಬರ್ಸ ಬರ್ಪನಿತ್ತ ಸೂಚನೆ ದಾದಂದು ಪನಗ ನಿಕ್ಲು ತೂದೆಪ್ಪರು ಒಂಜಿ ಪ್ರೊಸೆಷನ್ ಪೋನಗ ಗಣಪತಿ ಲಕ್ಕನಗ ಬಕ್ಕೊಂಜಿ ಗಣಪತಿ ವಿಸರ್ಜನೆ ಮನ್ಪುನ ಬರ್ಸ ಬರ್ಪಿನ ದಾದಂದು ಪನಗ ಶುಭ ಸಂಕೇತ ಅಂದು ಪನ್ಪೇರು ಅಂಚೆನೆ ಎನ್ನ ಒಂಜಿ ಕೋಡೆ ಆ ಒಂಜಿ ಟಾಸ್ಕ್ ಮಂಪೆರೆ ಪೋನಗ ಲಂಚಿನ ಎಡ್ಡೆ ಬರ್ಸ ನಿಕ್ಲೆಗ್ ಕುಡ್ಲಡಿತ್ತಿ ನಕ್ಲೆ ಗೊತ್ತು ಕೋಡೆದ ದಿನ ಬರ್ಸ ಬೈದಿನಂದು ಸೊ ಆ ಒಂಜಿ ಬರ್ಸದ ಡೇಟ್ಲ ಎನ್ನೊಂಜಿ ಬೇಲೆ ಮಂಪುನ ಕಂಪ್ಲೀಟ್ ಆದ ಶ್ರದ್ಧಾ ಭಕ್ತಿ ಮಂತ್ಯಾನ ಬಯ್ಯಾನಗ ಟಚ್ ಉಡ್ಡು ಅವನಿ ಕಂಪ್ಲೀಟ್ ಆಂಡು ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಂಡು ಪಂಚಮಂ ಕಾರ್ಯಸಿದ್ಧಿ ಮಂದು 5ನೇ ದಿನ ಬಾರಿ ಲಕ್ಕಿಂದಾಂಡು ಅವಳ ಶುಕ್ರವಾರ ದಿನ ಸ್ಪೆಷಲಿ ನವರಾತ್ರಿ ದಿನ ಎಂಕ್ ಒಂಜಿ ಎನ್ನಿನ ಬೇಲೆ ಫಲಪ್ರದವಾದ ನೆರವೇರಿನ ಅಂಚೆನೆ ಎತೋ ಜನ ಒಂಜಿ ಮಸ್ತ್ ರಿಚುವಲ್ಸ್ ಈ ಟೈಮ್ ಮಂತೊಂದು ಪೇರು ಬಕ್ಕ ಮಸ್ತ್ ಒಂಜಿ ಶ್ರದ್ಧಾ ಭಕ್ತಿ ಡುಪ್ಪಿರು ಸೊ ಏರ್ಲ ಕಲ್ಮಶ ದೀವಂದೆ ಮನಸ್ಸು ಎಡ್ಡೆ ಶ್ರದ್ಧಾ ಭಕ್ತಿ ಒರಿಯಗ್ಲ ಕೇಡು ಬಯಕಂದ ಇತ್ತು ನಾನು ಖಂಡಿತವಾದಲ ನಿಕ್ಲಿಗೆ ಈ ಟೈಮ್ ನಿಕ್ಲಿಗೆ ಬೇರೆ ನಿಕುಲು ಎನ್ನಿನ ಮಾತ ಬೇಲೆಲ್ಲ ಫಲಪ್ರದ ಆಪುಣದು ಯಾನ್ ಪನ್ಪೇನು ಶ್ರದ್ಧಾ ಭಕ್ತಿ ಮನ್ಪುಲೆ ಬಕ್ಕ ಪ್ರತಿ ಒಂಜಿ ಮನುಷ್ಯನಲ್ಲ ಲೈಫ್ ಪ್ರತಿಯೊರೇ ತಪ್ಪು ಮನ್ಪುನೆ ತಪ್ಪುಗು ಕ್ಷಮೆ ಕೊರ್ದು ಉಪ್ಪು ನಕುಲ ಎತೋ ಜನ ಉಪ್ಪು ಓಕೆ ಅಂಚೆನೆ ಆ ಒಂಜಿ ತಪ್ಪು ಪುನರಾವರ್ತನೆ ಆ ಒಂದಿಲಕ ಏರು ತಪ್ಪು ಮಂತ್ರನಲ್ಲಕುಲು ಮನ್ಪುಡು ರಡನೆ ಪಂಡ ನಮ್ಮ ಲೈಫ್ ಬತ್ತಿಬಕ ಈ ಭೂಮಿಗೆ ಬತ್ತಿಬಕ ಎಡ್ಡ ಕಾರ್ಯ ಮಂತದೇ ಪೋಡಿಗೆ ಒರಿಯಾಗ ಕೇಡು ಬಯಕರೆ ಬರಲಿ ಯಾನು ಫಸ್ಟ್ ಆಫ್ ಆಲ್ ಪನ್ಪಿನಿ ಏರೆಗಳ ಕೇಡು ಬಯಕರೆ ಬರಲಿ ನಮ್ಮಷ್ಟಕ್ಕೆ ನಮ್ಮ ಎತ್ತು ನಾಡ ಖಂಡಿತವಾಗಲ ದೇವರೆಲ್ಲ ನಮಗೆ ಅಂಚಿನಕ್ಲಿ ಕೈ ಪತ್ವೇರಿಗೆ ಸೊ ಅಂಚಾದು ಮಾತೆರಿಗೆ ಲೆಡ್ಡೆನೆ ಬಯಸಲಿ ಖಂಡಿತವಾಗಲ ನಿಕ್ಕುಲ್ಲ ಒಲ್ತು ದೋಡಿ ಮುಟ್ಟ ಪ್ರೋಗ್ರೆಸ್ ಆಪರ್ ಪಣ್ಣದು ತೂಲಿ ಓಕೆ ಅಂಚಿನ ಬಕ್ಕೊಂಜಿ ಪಂದ್ರೆ ಮರತು ಪೋಯನ ಯಾನೊಂಜಿ ಮೂಜಿ ತಿಂಗಳೊಡು ದುಮ್ಮೊಂಜಿ ನಾಟ್ ಟೆಕ್ನಿಕ್ ಪಣ್ಣದು ಬಂದು ಕೊರ್ದಿತ್ತೇನೆ ಏರ್ ಮಾತು ಅವು ಮಲ್ದಾರು ಅಕ್ಲಿಗೆ ನೆನಪುಪ್ಪು ಸೊ ಆ ಒಂಜಿ ಯೂಟ್ಯೂಬ್ದ ನಾಟ್ ಟೆಕ್ನಿಕ್ ಪಂಪಿನ ಒಂಜಿ ಪಂದು ಕೊಡ್ತಿನ ಟೆಕ್ನಿಕ್ನು ಎನ್ನೊಂಜಿ ಇನ್ಸ್ಟಾಗ್ರಾಮ್ದ ಫಾಲೋವರ್ ಒಂಜಿ ಮಲ್ತದಿತ್ತಿರಿಗೆ ಅರೆಗೊಂಜಿ ತುಲೆ ಕೋಡೆದೆ ಇಟ್ಟು ಅನ್ ಪಾಡ್ದೆಲ್ಲ ಇನ್ಸ್ಟಾಗ್ರಾಮ್ದ ಸ್ಟೋರಿ ಇಟ್ಲ ಪಾಡ್ದೇನು ಅಂಚಿನ ಯೂಟ್ಯೂಬ್ದ ಕಮ್ಯುನಿಟಿ ಪೋಸ್ಟ್ ಇಟ್ಲ ಪಾಡ್ದೇನು ಅರೆಗೆ ಎಡ್ಡೆ ಆತನಿಗೆ ನಾನು ಮಾತೆರೆಗ್ಲ ಒಂಜಿ ರಿಕ್ವೆಸ್ಟ್ ಮನ್ಪುನು ಓಪೂರ ಟೆಕ್ನಿಕ್ ಯೂಸ್ ಮಲ್ದರು ಅವೇ ಒಂಜಿ ವಿಡಿಯೋದ ಅಲ್ಪನೇ ಬರ್ತದ ಕಮೆಂಟ್ಸ್ ಪಾಡ್ನ ಇಂಕ್ಲ ಖುಷಿ ಆಪುನು ಏಪನಾ ಬೈದಿನ ರಿಸಲ್ಟ್ ಏಪನೇ ಬರ್ತದ ಫೀಡ್ಬ್ಯಾಕ್ ಪಾಡ್ನ ಇಟ್ಟು ಒಂಜಿ ವ್ಯಾಲ್ಯೂ ಒಪ್ಪುಜಿ ಸೊ ನಿಕ್ಲಿಗೆ ಒಯ್ಟ್ ವಾ ವಿಡಿಯೋಡ್ ಎನ್ನೊಂಜಿ ಬೆನಿಫಿಟ್ ಆತನು
ಅವೇ ಒಂಜಿ ವೀಡಿಯೋಗೆ ಬರ್ತದೆ ಅವೇ ದಿನ ನಿಕ್ಲಿಗೆ ಏಪತಿಕ್ಕದ 3 ತಿಂಗಳವರದ್ದು ಬಕ್ಕ ರಿಸಲ್ಟ್ ಬೈದಿನೇನು ಬರ್ತದೆ ಎಂಕ್ಲೆ ಬೈದಿನದು ಮನ್ಪಿನತ್ತು ಅಪಗಪಗನೆ ಪಂಡಾನ ನಿಕ್ಲ ದಾಲ ಮನಸ್ಸು ಕಲ್ಮಶದಿ ಒಂದೇ ಒಂಜಿ ಎಡ್ಡೆ ಮನಸ್ಸು ಅಂದಕ್ಕ ಎಂಕ್ಲಿಗೆ ಇರ್ನ ಈ ಒಂಜಿ ಟೆಕ್ನಿಕ್ ಎಂಕ್ಲಿಗೆ ಉಪಯೋಗ ಬೈದನು ಎಂಕ್ಲಿಗೆ ಐಟ್ ಎಡ್ಡೆ ಆತನ ಪಂಡದು ಒಂಜಿ ಪೊರ್ಲುಡು ಮನಸ್ಸು ಎಡ್ಡೆ ಮಂತದು ಒಂಜಿ ಫೀಡ್ಬ್ಯಾಕ್ ಅಪಗಪಗನೆ ಕೊರ್ನಾಂಡ ಎಂಕ್ಲ ಒಂಜಿ ಮನಸ್ಸಿಗೆ ನೆಮ್ಮದಿ ಆಪುಂಡು ಸೊ ಏಪನಾ ಒಂಜಿ ಕಲ್ಪದು ಕೊಡ್ತಿನ ಟೆಕ್ನಿಕ್ನ ಬಕ್ಕ ಏಪನಾ ಬರ್ತದ ಪನ್ಪಿನತ್ತು ಯಾನು ಒಲ್ಪವ ಟೆಕ್ನಿಕ್ನ ಪಂದು ಕೊಡ್ತೆ ಅವೇ ಒಂಜಿ ವಿಡಿಯೋ ಯೂಟ್ಯೂಬ್ಡೇ ಬರ್ತದ ಕಮೆಂಟ್ಸ್ಗೆ ಅಲ್ಪ ಫೀಡ್ಬ್ಯಾಕ್ ಕೊರ್ನಾಂಡ ಎಂಕಲ ಖುಷಿ ಆಪುಂಡು ಕೊಳಲಿಡ್ ಲಲಿತ ಪಂಚಮಿದ ದಿನ ಸಾರಿದ ಪೂರ ಏಲ ಮಾವುಂಡು ಏರಿಗ ಮಾತ ದೆಪ್ಪೆರೆ ಬೋಡು ಅವೊಂಜಿ ಆ ಟೈಮ್ ದೆತ್ತನಾಂಡ ಮಸ್ತ್ ಫಲಪ್ರದ ಅಂದು ಪನ್ಪೆರು ಓಕೆ ಯಾನ್ ನಂಚಿನೆ ಪ್ರತಿ ಸಲ ಒಂಜಿ ಕಟೀಲಿಗೆ ಪೋನ ಕಲ್ಪ ಏಲಂದ ಸೀರೆ ಪೂರ ದೆತ್ತನು ಅಪ್ಪೆಗೊರ ವಸ್ತ್ರಾಧಾರಣೆ ಮಂತದವು ದೆಪ್ಪು ನಂಚಿನ ಬಾರಿ ಪಂಡ ಬಾರಿ ಎಡ್ಡೆ ನಿಕುಲ ಪೋದು ದೆಪ್ಪುಲಿ ಕಟೀಲಿಡ್ಲೊಪ್ಪುಂಡು ಏಲಂದ ಸಾರಿ ಅಂಚಿನ ಪೊಳಲಿಡ್ಲ ಇತ್ತೆ ಏಲಂದ ಸಾರಿ ದೀತಿರು ಒಂಜಿ ದೆತ್ತೊನ್ಲಿ ಆ ಅಪ್ಪೆನ ಒಂಜಿ ಅನುಗ್ರಹ ನಿಕ್ಲೆಗ್ಲ ಮಾತೆರೆಗ್ಲ ಒಪ್ಪಡ್ ಪಣ್ಣದು ಯಾನ್ಲ ಒಂಜಿ ನಟೊನ್ವೆ ಓಕೆ ಸೊ ವಿಡಿಯೋಡಿಗೆ ಎಂಡ್ ಮಂತೊಂದಿಲೆ ಮಾತೆಲ್ಲ ನಿಕ್ಲ ಎನ್ನಿನ ಕಾರ್ಯ ಪೂರ ಫಲಪ್ರದ ಅವಡ್ ಪಣ್ಣದು ಯಾನ್ ಅಪ್ಪೆಡ ನಟೊನ್ವೆ ಸೊಲ್ಮೆಲು